ಯೂಟ್ಯೂಬ್ ಚಾನಲ್. ಎನ್ನ ಮೀದು ಪೂರ ಆಂಡ್ ಸೊ ಬೊಕ್ಕ ಇತ್ತೆ ನಾನು ಬಿರಿಯಾನಿ ಬರ್ತದೆ ನಮ್ಮಗ್ಲೆಂಕಲ ಪಾರ್ಸಲ್ ಬಿರಿಯಾನಿ ಬರ್ತದೆ ನಮ್ಮದು ದಿನ ತಿನ್ನಂದ ತಿನ್ನೋಡು ಒಂದು ಆಸೆ ಶನಿವಾರ ಅದೇ ಅಂಚದು ಪದ ಬರ್ತೀನ ಅಂಚ ಇತ್ತೆ ನಮ್ಮ ಪಾರ್ಸಲ್ ಅಮ್ಮ ಪಾಡ್ಲಮ್ಮ ಬಿರಿಯಾನಿ ನಾನು ಚಾಲ ಬರ್ತಿದ್ದೆ ಬರ್ತದು ಪಕ್ಕ ಬತ್ತು ಮೀಯೆ ಪ್ಲೀಸ್ ಪಾಡ್ಲೆ ಮೈನ್ ಪಾಡ್ಲೆ ಅವ ಬೆಚ್ಚ ಅಂತ ತಿನ್ಬೆ ಬಬ್ಲಿ ಹಿಂಗೆ ಜೋರು ಬಡ ಒಂದುಂಡು ಅಂಬೆ ಬಿಡ್ವೇನ ನಂದ ಮೋನ ಇಡ್ಸು ಐಂದ ದಿರ್ತಕ್ಕಿನ ಮಗಣಿ ಕುಟು ಕುಟು ತಿನ್ಪುಂಡ ಬಿರಿಯಾನಿ ಲವ್ ಲವ್ ಬಿರಿಯಾನಿ ಈಸ್ ಎನ್ ಎಮೋಷನ್ ಅದೇ ಒಂತೇನ ಅಂದದೆ ಹಾಫ್ ಆತ ಕಸ್ಟಮರ್ ಇಷ್ಟ ಬೇಡ ನಾನೊಂದು ಅದು ಬಂಡೆ ನಾನು ರೆಸಿನ್ ಆರ್ಟ್ ಮಂತಿತ್ತೆ ಆಯ್ತಾ ಇನಿಕ್ 2 days ಆಪುಂಡು ಸೊ ಐನು ತೂಕವು ಎಂಚ ಆತರಣ ತೂಕ ಬಲೆ ಬಲೆ ಸೊ ಏನಿಂಚ ಬಾಯಿ ಬಾರ್ದು ತಿದ್ದಿತ್ತೆ ಧೂಳು ಪುರ ಬಲ್ಲಿ ಎಂಚ ಆತರ ಗೊತ್ತಿಚ್ಚಿ ಪತ್ತಿ ಅವಳ ಮಾಡಲ ವಾವ್ ಪುತ್ತೂರು ಬಾರುಂಡು ನಿಕ್ಲೆ ಗೊತ್ತಿಪ್ಪುನ ಕಸಿನ್ ಮ್ಯಾರೇಜ್ ಆನದು ರೀಸೆಂಟ್ ಆತು ಸೊ ಅಲ್ಲಿಂಗೆ ಪುತ್ತೂರು ಕೊಡ್ತೀನಿ ಅಂಚ ಎಲ್ಲರೂ ಕೂತ್ ಬರೋದು ಅಲ್ಲೇ ಅಲ್ತರ್ದೆ ಡ್ಯೂಟಿಗೆ ಹೋಗ್ನ ಸೊ ಅಂಚ ಮತ್ತೆ ಲಕ್ಕಿನ ಮತ್ತೆ ಚಾಪಲ್ ನಾನು ನಡುಲ್ಲ ಮುಕ್ಕ ಬಿದ್ದಂಡ ಆಂಟಿನ ಮಗನ ಬರ್ತೀನಿ ನಾನು ಒಟ್ಟಿಗೆ ಹೋಗ್ನಾಗಲು ಸೊ ಇತ್ತ ಎಗ್ ತಿಂಡಿ ದೋಸೆ ಎಂಗ್ಲೆಗ್ ನಿಕ್ಲೆ ಆಕ್ಚುಲಿ ಭಜನೆಗೆ ಬರೋಲ್ಲ ಅಂದರೆ ನಮ್ಮ ಗೋಲ್ಪು ದೀಪದೇವಿ ದೀಪದೀಪ ಇರುತ್ತೆ ಚೊಂಬುದಕ್ಕೊಂದು ದೀಪದಿಯಾರೆ ಮೊಬೈಲ್ ಭಕ್ತಿಗೆ ತೆರೀತಿರ್ತಾರೆ ದೋಸೆ ತಿರುಗ ಟೈಮ್ ಆತಿತ್ತು ಆಚಾರಾಯನಾತೆ ಸಂಡೆ ಆಕ್ಚುಲಿ ಬೆಚ್ಚರಿಗೆ എനിക്ക് ಡೈರೆಕ್ಟ್ ಬಸ್ ಉಂಟು ಗುರಾನ್ಕೆರೆ ಅಂತ ಅದೇ ಮುಟ್ಟ ಹೋಗುದು ఒక 9:45 ಬಸ್ ಇಟ್ಕೊಂಡು ಕತ್ತಾರೆ ಅನ್ನ ಕಲ್ಪು ಬರ್ತೀನಿ ಬಸ್ ಅಂಡ್ ಗೈಸ್ ಎಂಗಲ್ನ ರೆಡಿ ಎನ್ನ ರೆಡಿ ಪೂರ ಆಂಡು ಸೊ ನಾನು ಪಿದಾಡ್ದ ಆಂಡು ಇತ್ತೆ ಇತ್ತೆ ಪಿದಾಡ್ನ ಎನ್ನ ಸಂಗಡಿ ಪೂರ ಬರ್ಪೇರು ಸಂಗಡಿ ಬೊಕ ನಾನೂರು ಬರ್ಪೇರು ಬೆಂಕಿ ಅಕ್ಕಳು ಗುರಾನ್ಕೆರೆಗೆ ಬರ್ಪೇರು ಸೊ ಅಲ್ತರದ್ದು ಒಟ್ಟಿಗೆ ಹೋಗೋಣ ನಾನಿಂತ ಮುಂತು ಡೈರೆಕ್ಟ್ ಗುರಾನ್ಕೆರೆಗೆ ಪೋಡು ಅಲ್ತು ಹೋಗೋಣ ಟೈಮ್ 9:15 ಆಂಡ್ ಇಂಕ್ 10:30ಗೆ ತೋಜುಂಡು ಬಸ್ ತಿಕ್ಕುನ ಪಿದಾಡ್ಗ
ಅಮ್ಮ ಮೀಟಿಂಗ್ ಹೋತಿರು. ಪಾಡ್ನಾ ಓ ಪಾಡ್ನಾ ತೂಕ ಈ ಹೀಲ್ಸ್ ಪಾಡ್ಗೆ ಬ್ಲ್ಯಾಕ್ ಮ್ಯಾಚ್ ಹಾಕೊಂಡು ನಾಳೆ ಬರ್ತೀನಿ ಬೋರ್ ಆಗ್ಬೋದು ಎಲ್ಲ ಬ್ಲೂಟೂತ್ ಇಲ್ಲ ಏ ಮ್ಯಾಚಿಂಗ್ ಸೇಮ್ ಸೊ ಬ್ಲೂಟೂತ್ ಬರೋ ಇಲ್ಲ ಬೋರ್ ಆಗೋದು ಲಾಂಗ್ ಜರ್ನಿ ಅದು ಚೈನರ್ದು ಹೋಗ್ತಾನೆ ಪುತ್ತೂರು ನಾನು ಹೊರ ಹೋಗ್ತೆ ಹೋಗ್ತಾನೆ ಫಸ್ಟ್ ಟೈಮ್ ಸೀದಾ పోతీరు మారు గుర్తు ఎదురు పోయిరాకలు ఇంట్లో నెనపుండే తూకోర తిరుగుద్లా తూపుజేరు మారే తోజన ఇట్లే పోపున పిర తిరుగుద్లా తూపుజేరు ఓ దేవరేనా నేల తుమ్ముండానికి ಗೊತ್ತಿತ್ತು